ಸಂದೀಪ್ನ ಸ್ಕ್ರಿಪ್ಟ್ ಪೂರ ಈಕ್ವಲ್ ಫೈಟ್ ಪೂರ ಓಲ್ಲ ವೀಕಿಚ್ ಎಂಕ್ಲು ಸೀಟೆಡ್ ಜನ ಅಂಚ ಆನಮ್ನೆ ತೆಲಿಪಾದರು ಐಟ್ಲ ಇಂಕ್ ಲಾಸ್ಟ್ದ ಒಂಜಿ ಸೀನ್ ದಾದು ನಂಗೆ ಭಾರಿ ಖುಷಿ ಆಂಡೆ ಸ್ಟೋರಿ ಅಂತ ಬಿಡ್ಲೆ ಮಸ್ತ್ ಫೀಲ್ ಕೊರಪಿನಂಚಿನ ಸ್ಟೋರಿ ಎಂಗ್ಲ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇದು ವೈದ್ಯ ನಾಟಕ ಐದು ಡಬಲ್ ಉಂಟು ಏರ್ಲ ತೋಲಿ ಒಂದು ಫ್ಯಾಮಿಲಿಲ ತೋಲಿ ಜೋಕುಲ್ಲ ತೋಲಿ ಯಾನ್ ವೀಡಿಯೋ ತೂಪನಕ್ಲೆ ಕಂಬೆ ಪ್ರತಿ ನಾಟಕಗಳ ಬರ್ಪೇಂದು ದಾಯಗಂತ ಪಂಡ ರಂಗ ತರಂಗ ಅಂತ ಪಂಡ ಅಕ್ಲನ ಒಂಜಿ ಮೆಸೇಜ್ಗೋಸ್ಕರ ನೇಪಲ್ ವೆಯ್ಟ್ ಮಂತೊಂದು ಖಂಡಿತ ಭಾರಿ ಶೋಕದ ಒಂಜಿ ಸಾಮಾಜಿಕ ಕಳಕಳಿ ಉಪ್ಪುನಂಚಿನ ಒಂಜಿ ನಾಟಕ ಅಂತ ಪನಲ್ಲಿ ಎಂಚಾಣದಕ್ಕೆಂಡ ಒಂಜಿ ಎಡ್ಡೇಜಿಂದ ಪನ್ಪುನ ನಾವು ರಿವ್ಯೂ ಬೇತೆ ಬಟ್ ನಂಗೆ ಬೋಡೇನಂಚಿನ ಒಂಜಿ ವಿಷಯನ ಕೊಡ್ತೀರ ಐಟ್ ದಾದಂತ ಪಂಡ ನಾವು ಮಾತಿರಲ್ಲ ನಂಗೆ ಕೈ ತಲಿತಿನಕ್ಲಿ ಮೋಕೆ ಅಲ್ಪ ಸೊ ಮೋಕೆ ಅತಿ ಆಂಡ ಎಂಚ ವಿಷ ಆಪುಣು ಮೋಕೆ ಅತಿ ಆಂಡ ಸ್ವಾರ್ಥ ಆಪುಣು ಅಂತ ಪನ್ಪುನೇನು ಭಾರಿ ಪೊರ್ಲುಡು ತೋಜಾದೇರು ಸೊ ನಾಟಕ ಎಂಚುಂಡು ಅವನು ಪನ್ನೊಂದು ಖಂಡಿತ ಇದು ಖುಷಿ ಪನ್ನೊಂದಿಲ್ಲ ಭಾರಿ ಶೋಕ್ ಉಂಡು ಆ್ಯಂಡ್ ವಿಷಯದಾದಂತ ಪನ್ನೊಂದ ಕೇವಲ ಕಾಮಿಡಿ ಮಾತ್ರ ಆಯ್ತು ಕಾಮಿಡಿ ದೊಟ್ಟಿಗೂ ನಮ್ಮ ಲೈಫುಡು ನಮ್ಮ ಇರನಾಲ ಮೋಕೆ ಮಲ್ಪೊಂದಾಂಡ ಸೊ ಅಕ್ಲಿಗೆಲ್ಲ ಅಂತ ಫ್ರೀಡಮ್ ಕೊರಡು ಸೊ ಅಕ್ಕಲು ಬೇತಕ್ಕನೊಟ್ಟಿಗೆಲ್ಲ ಒಂಚೂರು ಟೈಮ್ ಸ್ಪೆಂಡ್ ಮಲ್ಪರ ಅಕ್ಲೆಗ ಅವಕಾಶ ಕೊರಡು ಅಂತ ಪನ್ಪುನ ಒಂದು ಭಾರಿ ಎಡ್ಡೆ ಮೆಸೇಜ್ ಉಂಡು ಐಟ್ಲೆ ಇಂಕ್ ಲಾಸ್ಟ್ದ ಒಂಜಿ ಸೀನ್ ದಾದು ನಂಗೆ ಭಾರಿ ಖುಷಿ ಆಂಡೆ ಸೊ ಮಾತ ಕಲಾವಿದರು ನಾನು ಪನೋಡಿದ್ದೆ ಇಟುಪುನಂಚಿನ ಕಲಾವಿದರು ಮಾತ ಪ್ರಬುದ್ಧರು ರಂಗ ತರಂಗದ ಖುಷಿದಾದಂತ ಪನ್ನಾಗ ಅಕ್ಕಲ್ ಬೊಡೆನಾದ ತೆಲ್ಪಾವೇರು ಎಂಡ್ ಇವಾಗ ಅಂಚಿನ ಒಂದು ಎಡ್ಡೆ ಮೆಸೇಜ್ ಕೊಡ್ತು ಹೆಣ್ಣು ಮಲ್ಪರ ಆ ಮೆಸೇಜ್ಗೋಸ್ಕರ ನೇಪಾಳ ಅಕ್ಕಲ ನಾಟಕ ತೂಪುನು ಆ್ಯಂಡ್ ಆ್ಯಸ್ ಯೂಶ್ವಲ್ ಪ್ರಸನ್ನ ಶೆಟ್ಟಿ ಬೈಲೂರ್ ಅವ್ರನ್ನ ಡೈರೆಕ್ಷನ್ ಏಪಲ ಆ ಲೈಟಿಂಗ್ ದ ಸೆನ್ಸ್ ಉಂಡದು ಅತ್ತ ಲೈಟಿಂಗ್ ದ ಅವ್ರನ್ನ ಅರೇಂಜ್ಮೆಂಟ್ಸ್ ಉಂಡದು ಐತ ಅನ್ನ ಮಲ್ಲ ಫ್ಯಾನ್ ಸೊ ಒಂದೆಟ್ಲ ಭಾರಿ ಶೋಕ್ ಮಲ್ದೇರು ಆ್ಯಂಡ್ ಸಂದೀಪ್ ಅಣ್ಣೆ ಮಗನ ರೋಲ್ ಮಲ್ದೇರು ಅದು ಹೆಂಗೆ ತೋಜೊಂದಿಲ್ಲ ಹೆಂಗೆ ಪೊಡಿಗೆ ಒಂದು ನಾನು ಕೂಡ ಹೀರೋಯಿನ್ ಮಲ್ಬೇರೆ ಪಿಕ್ಚರ್ ಸೊ ಓವರ್ ಆಲ್ ಭಾರಿ ಶೋಕದ ಒಂಜಿ ನಾಟಕ ಪ್ರದರ್ಶನ ಖಂಡಿತವಾದಲ್ಲ ಕುಟ್ಟಿನ ಕುಟುಂಬ ಮತ್ತು ಕುಟುಂಬನ ಮೋಕೆ ಮಲ್ಪರು ಸೊ ಅಕಲ್ ಕುಟುಂಬದ ಬಗ್ಗೆ ಕಾಳಜಿದ ಒಂದು ಸಿನಿಮಾ ಈ ನಾಟಕ ತೂಲೆ ಎಡ ಕಾಪುದ ಕುಟ್ಟೆಣ್ಣನ ಕುಟುಂಬ ಭಾರಿ ಶೋಕದ ನಾಟಕ ಎಂಕುಲು 2.5 ಗಂಟೆ ಪೊರ್ತು ಎಂಜಾಯ್ ಮಲ್ತ ಮಸ್ತ್ ಸ್ಟೋರಿ ಅಂತ ಬಿಡ್ಲೆ ಮಸ್ತ್ ಫೀಲ್ ಕೊರಪಿನಂಚಿನ ಸ್ಟೋರಿ ನಮಗೆ ಆಗಲ್ನ ಡೈಲಾಗ್ ಆಗಲ ಆ್ಯಕ್ಟಿಂಗ್ ತೂನಗನೆ ಫೀಲ್ ಆಗ್ತಂಡು ಈಗ ಸ್ಪೆಷಲಿ ಕಾಮಿಡಿ ಎಂಕ್ ಪ್ರಸನ್ನ ನನ್ನ ಪಕ್ಕ ಸಂದೀಪ್ ಅಣ್ಣನ ಕಾಮಿಡಿ ಆ ಕಾಮಿಡಿ ಎಂಚಾದ್ರೆ ಅಕಲ್ನ ರೋಲ್ ಚೇಂಜ್ ಆಪುಂಡತ ಆ ಮಗೆ ಬೇಲೆಗೆ ಹೋಪಿನಿ ಇಜೆಂಡ ಅಪ್ಪೆ ಆಫೀಸ್ಗೆ ಹೋಪಿನಿ ಅಕಲು ಕಾಮಿಡಿನ ಕೊನೋದು ನಾ ಚೈನ್ ಸಿಸ್ಟಮ್ ವೆರಿ ಇಂಟ್ರೆಸ್ಟಿಂಗ್ ಆಗ್ತದೆ ಬಟ್ ಅಕಲು ನೆಕ್ಸ್ಟ್ ಎಲ್ಲೆಡ್ದು ಹೋಗಿ ಯಾನು ಬೇಲೆಗೆ ಹೋಪಿ ಈ ಮೂಲಕ ಉಲ್ಲರು ಬಂದಾಗನೇ ನಂಗೆ ತೆಲಿಕೆ ಬರಪುಂಡು ವೆರಿ ನೈಸ್ ಕಾಪುದ ಟೀಮ್ದ ನಾಟಕ ಅಂತ ಪ್ರತಿ ನಾಟಕ ಎಲ್ಲ ತೂತೆ ಭಾರಿ ಶೋಕದಾಗಲ ನಾಟಕ ಇಂದೆಲ್ಲ ಸೂಪರ್ ಆತನು ಮಾತಾಡ್ಲತ್ತುಲೆ ಥ್ಯಾಂಕ್ ಯು ಎಂಗ್ಲ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇದು ವೈದ್ಯ ನಾಟಕ ಐದು ಡಬಲ್ ಉಂಟು ದಯಪಂಡ ಕುಟ್ಟಿಯ ನನ್ನ ಕುಟುಂಬ ಈ ನಾಟಕ ಕುಟುಂಬ ಸಮೇತರ ಅದು ಬದ್ದು ತೂಪಿನ ನಾಟಕ ಕಾಮಿಡಿ ಅಂತೂ ಪಾತ್ರೆ ಇಜ್ಜ ಅಕಲ್ನ ಎಂಗ್ಲು ದುಮೂರು ದಿಂಚಿ ತಗೊಂಡಿತ್ತು ಅಕಲ್ನ ಕಾಮಿಡಿ ಎಂಗ್ಲ ಮಲ್ಲ ಫ್ಯಾನ್ ತಂದದ ಮಿತ್ತು ಅಂಚಾದ ನಿಕುಲು ಒಲ್ಪ ಕುಟ್ಟಿಯ ನನ್ನ ಕುಟುಂಬ ಬಂತುಲೆ ಹೊರ ಬತ್ತ ನಾಟಕದಲ್ಲಿ ಬೊಕ್ಕ ನಿಖಿಲ ಅನ್ಬಾರ್ದು ಅದನ್ನು ಥ್ಯಾಂಕ್ ಯು ಹೊಸ ವರ್ಷಡು ಹೊಸ ನಾಟಕ ಸೂಪರ್ ಹಿಟ್ ಮ್ಯೂಸಿಕ್ ಸ್ಕ್ರಿಪ್ಟ್ ಆ್ಯಕ್ಟಿಂಗ್ ಮೂಜಿಲ ಎಡ್ಡೆ ಗುದ್ದಾಟ ಉಂಡು ಎಡ್ಡೆ ಫೈಟ್ ಪ್ರಸನ್ನರ್ನ ಡೈರೆಕ್ಷನ್ ಸಂದೀಪ್ನ ಸ್ಕ್ರಿಪ್ಟ್ ಪೂರ ಈಕ್ವಲ್ ಫೈಟ್ ಪೂರ ಓಲ್ಲ ವೀಕಿಚ್ ಸೂಪರ್ ಡ್ರಾಮಾ ಏರ್ಲ ತೋಲಿ ಒಂದು ಫ್ಯಾಮಿಲಿಲ ತೋಲಿ ಜೋಕುಲ್ಲ ತೋಲಿ ಎಂಟರ್ಟೈನ್ಮೆಂಟ್ ಉಂಟು ಭಾರಿ ಪೊರ್ಲುದ ನಾಟಕ ಯಾನು ದಂಬು ಕಟ್ಟದು ಲೈವ್ ಇರ್ತೀನಿ ನಮ್ಮ ಟಿ ವಿಡ್ ಅಲ್ಪರದ ದಂಬು ಕಟ್ಟದು ಪಾರ್ವೈತೀನಿ ಈಗ ನೀರ್ಲ ಒಂದು ಮಣ್ಣ ಇಡೀ ನಾಟಕದ ಸ್ಕ್ರಿಪ್ಟ್ ಏತು ತಿಳ್ತದನ ಕಡೆ ಕತೆ ಆನಾಗ ಅಮ್ಮೆ ರೆಡಿ ಅನ್ನೋದು ದುಃಖಲ ಬರ್ತೀನಿ ಇಂಕೆ ರಿಯಲಿ ಬಂದ್ಬಿಡುದಲ್ಲ ಅದು ಅದ್ಭುತ ಐಕೊಂಜಿ ನಿದರ್ಶನದ ಪ್ರಶಂಸದ ಆಯರು ಪ್ರಸನ್ನರಿ ಸಂದೀಪ್ ಬಕ್ಕ ಶರತ್ ಮೂಜ ಸೇರಿ ಎರಡು ಉಂಡತ್ತೆ ನಾಟಕ ಒಂದು ದಾಲ ಮಲ್ತದ ಪಾಡ್ಯಾರ ಒಂಜಿ ಸಂಪೂರ್ಣ ನಿದರ್ಶನ ಭಾರಿ ಸೌಕರ್ಯ ಮಸ್ತ್ ವಿಚಾರ ಖಂಡಿತ ಫ್ಯಾಮಿಲೀಸ್ ತೂಪಿನಡೆ ನಾಟಕ ಅವು ಏತಿ ಎಂಜಾಯ್ಮೆಂಟ್ ಇತ್ತೆ ಕಾಮಿಡಿ ಬೋರ್ಡು ಪನ್ಪಿನಾಗ್ಲಿಕ್ಕೆ ಕಥಾ ರೂಪಗಳು ಎಂಚ ಕೊನೋಡು ಪನ್ಪಿನ ಪ್ರಸನ್ನ ಬಾರಿ ಸ್ಕ್ರಿಪ್ಟ್ ಗಟ್ಟಿ ಅದು ಸಂದೀಪ್ ಗಟ್ಟಿ ಮಲ್ತಿ ಕೊಡ್ತಾರೆ ಪ್ರಸನ್ನ ಬಾರಿ ಸರಿಯಾದ ಸಾರಥ್ಯ ಕೊಡ್ತಾರೆ ಕಂಗ್ರಾಟ್ಸ್ ಓಕೆ ಯಾನು ತಮ್ಮ ಲಕ್ಷ್ಮಣ ಎಂದು ಇನಿ ಟೌನ್ ಹಾಲ್ಡ್ ಒಂಜಿ ನಾಟಕ ತುಯ್ಯೆ ತುಳು ನಾಟಕ ರಂಗಭೂಮಿ ಒಂಜಿ ಏತ್ ಮಲ್ಲ ಮಟ್ಟುಗೆ ಏರ್ದನೊಂದು ಪನ್ಪಿನೆಕ್ಕಿ ಇನಿ ಕುಟ್ಟಣ್ಣನ ಕುಟುಂಬದ ನಾಟಕ ತುಂಡ ಗೊತ್ತಾಪುಂಡು ಪನ್ಪೇರು ಮಾತೆರ್ಲ ಹಾಸ್ಯ ತೆಲ್ಪವನೇ ನಾಟಕ ಅಂದು ಪಂಡು ಐಕ್ಕು ಕೊರತೆ ಅವೇನು ಅತ್ತೊಂದು ಪಣದು ಈ ಕುಟ್ಟಣ್ಣನ ಕುಟುಂಬ ನಾಟಕ ತೋಜಾದುಂಡು ಎಂಚಂದು ಪನ್ನಾಗ ಒಂಜಿ ಕಥೆನು ಜನಕ್ಲೆಗ್ ಹಾಸ್ಯದ ಮೂಲಕ ಒಂಜಿ ಸಂದೇಶ ಕೊರೋಲಿ ಪನ್ಪಿನ ಈ ನಾಟಕ ನಿಜ ಮಲ್ತು ಕೊರ್ತುಂಡು
ದಾದ ಬನ್ನಾಗ ಸಂದೇಶನು ನಮ್ಮ ದುಂಬುದ ನಾಟಕಗೂ ಭಾವನಾತ್ಮಕ ಹೃದಯಸ್ಪರ್ಶಿ ನಾಟಕ ಅಂತ ಅಂಕಲ್ ಮಲ್ತೊಂದು ದುಂಬು ನಾಟಕ ಗೊಬ್ಬೊಂದಿತ್ತ ಬರೇ ಒಂತೆ ಬುಲ್ಪುನನೆ ಸನ್ನಿವೇಶಗೂ ಹೊಂದುತ್ತುಂಡು ಇತ್ತೆತ್ತುನಾಗ ನಾಟಕ ರಂಗಭೂಮಿ ಮಸ್ತ್ ಬದಲಾವಣೆ ಆತಂಡು ಇತ್ತೆದ ಟೆಕ್ನಾಲಜಿಡ್ ವಾರೀತಿ ನಾಟಕನು ಕೊರೊಲಿ ಪಂಡು ರಂಗತರಂಗ ಕಾಪುದಕ್ಕಲು ತೋಜಾದು ಕೊಡ್ತೇರು ಮಾತ್ರ ತಂದೆ ಕಥೆನ್ ಆ ಸ್ಕ್ರಿಪ್ಟ್ ಒಂಜಿ ನಾಟಕ ರೂಪಕನು ವಾರೀತಿಡ್ ನಂಗೆ ಪ್ರೆಸೆಂಟ್ ಮಲ್ಪೊಲಿ ಪನ್ಪಿನೆಕ್ ಅಂತೂ ಜನಕಲಿಗೆ ಒಂಜಿ ಚೂರು ಬೋರಾ ಬಂದಿಲಕ್ಕ ಹಾಸ್ಯ ಕಲಾವಿದರನೊಟ್ಟಿಗೆ ಕಥೆತ ಓಟನು ಕೊನೋದು ಅಂತ್ಯಭಾಗೋಡು ಇಡೀ ನಾಟಕದ ಸಂದೇಶನು ಪರಿಣಾಮಕಾರಿಯಾದ ಮಕ್ಕಳು ತೋಜಾದೇರು ಐಟಲ ಪ್ರಸನ್ನ ಶೆಟ್ಟಿ ಬೈಲೂರಿಗೂ ವಿಭಿನ್ನ ಪಾತ್ರಲು ವಾರೀತಿಡ್ ಮಲ್ಪೊಲಿ ಪನ್ಪಿನೇನು ಮಾತಾ ತೋಜಾದಳು ಮಾತ್ರ ತಂದೆ ಪೂಂಜರು ಶಿವಪ್ರಕಾಶ್ ಪೂಂಜೆ ಆರು ತನ್ನ ಅಭಿನಯಡು ಇಡೀ ನಾಟಕಂತ ಅಂತಿಮ ಭಾಗವನ್ನು ಜನಕಲಿ ಮನಮುಟ್ಟು ಲೆಕ್ಕ ಮಲ್ದೇರು ಬೊಕ್ಕ ಪ್ರತಿಯೊಂದು ರಂಗ ಕಲಾವಿದರು ರಂಗ ತರಂಗದ ಪ್ರತಿಯೊಂದು ಕಲಾವಿದರು ಪ್ರೊಫೆಷನಲ್ ಪನ್ನಗ ಎಡ್ಡ ಪ್ರಬುದ್ಧ ಕಲಾವಿದರು ಪ್ರತಿಭಾವಂತರು ವರ್ಷ ಅಕಲ್ನ ಅಭಿನಯದ ಮಟ್ಟಲ ಏರೊಂದುಂಡು ಪ್ರತಿಯೊಂದು ಕಲಾವಿದರ್ಲ ನೈಜ ನಟನೆಡು ಮಲ್ದೇರು ಅಂತಿಂತೂ ತುಳು ರಂಗಭೂಮಿ ನನಾತ್ ಬುಲೆವಾಡು ಇಂಚಿಂಚಿನ ನಾಟಕ ನನಾತ್ ಬರಾಡು ಜನಕುಲು ತೂಪಿನ ಕಲೆಗಿತ್ತೆ ಬೇತೆ ಬೇತೆ ನಾಟಕ ಉಂಟು ನಾವು ವಾ ನಾಟಕ ಅಂದು ಪಣಪಿನ ಎಡ್ಡೆ ಪನಂದೆ ಪ್ರತಿಯೊಂದು ನಾಟಕಲ ಎಡ್ಡೆ ಅಂದು ಪನ್ಪಿನ ರೀತಿಡು ಇತ್ತೆ ರಂಗಭೂಮಿ ಬುಲೆದು ಇನಿ ಕುಟ್ಯಣ್ಣ ಕುಟುಂಬ ನಾಟಕದ ಒಂಜಿ ಅದ್ಭುತ ನಾಟಕ ಕಾಮಿಡಿ ಆವಡು ಒಂಜಿ ಲೈಟಿಂಗ್ ಆವಡು ಮ್ಯೂಸಿಕ್ ಆವಡು ಬೊಕ ಕಾಮಿಡಿ ಅಂತ ಪಂಡ್ರನೆಚ್ಚಿ ತೆಲ್ತು ಸಾಕಾತ್ರ ಒಂಜಿ ರಡ್ಡ ಸೀನ್ ಉಂಡು ಯಬ್ಬಾ ಎಂಕ್ಲು ಸೀಟೆಡ್ ಜನ ಅಂಚ ಆನಮ್ನೆ ತೆಲಿಪಾದರು ಒಲ್ಲ ಒಂಜಿ ಅಮ್ಮೇರ್ನ ಒಂಜಿ ಮಗಲ್ನ ಒಂಜಿ ಸಂಬಂಧದ ಒಂಜಿ ಅದ್ಭುತವಾದ ನಟನೆ ಮಂತೇರು ನಮ್ಮ ಮಾಸ್ಟ್ರು ಶಿವಪ್ರಕಾಶ್ ಪೂಂಜೇರು ಇಂಕೆನ್ನ ಬೊಪ್ಪನ ನೆನಪಾಂಡ ಅವ್ನು ತೂನಾಗನಿ ಮಸ್ತ್ ಖುಷಿಯಾದ ನಾಟಕ ನಿಖಲ್ನ ಕೈತಾಡು ಬೋಲಂಡಲ್ಲ ಕುಟ್ಯಣ್ಣನ ಕುಟುಂಬ ನಾಟಕ ಎತ್ತನಾಂಡ ದೈದಿದು ತೂಲೆ ಈ ಒಂದು 110 ಒಂದು 200 ಶೋ ಅಂಡಲ್ಲ ತೊಂದರೆ ನನ್ನ ಕೈತಲೆ ಎತ್ತನ ಏನಾಯ್ತು ಬಗ್ಗೆ 8 ಶೋ ಆಯ್ತನಲ್ಲ ಅನ್ಬೋದು ತೂಪೆ ಕೈತಲೆ ಎತ್ತನ ನಿಖಲತ್ತು